ಇಂಥ ವ್ಲಾಗ್ಸ್ದ ವಿಶೇಷತೆ ದಾದ ಪಂಡ ಇನಿ ಎಂಕ್ಲು ಪಾವಂಜಿ ದೇವಸ್ಥಾನಕ್ಕೆ ಪೋವಂದಿಲ್ಲ. ಎಂದೇನ ಪಪ್ಪ ಪಪ್ಪ ಪಾತಿರ್ಲೇಪ್ಪ ಮುಗುಲ ಏರ್ಲಿಂಚು ವಿಡಿಯೋ ಅಂತ ಒಂದಿಲ್ಲ ಮಾತಿರಗ್ಲ ನಮಸ್ಕಾರ ಬಲ್ಲೆ ಕೂಗೋ ಅಮ್ಮೆ ಕೂಡ ಬೇರೆ ಸಿಕ್ಕು ನೀನು ಕುಯ್ಯಲಾಟಿನಿ ಮಲ್ ಕೂತು ಸಾನಿ ಆಲ್ಬಲ ಪೋಸ್ ಬರ್ಪ ಸೋಗ್ರ ಸೋಕಳ ಬಾ ಆಯ್ತಾ ಮಲ್ಲಿ ಎಂಚಿನ balle waka ಎಂಚಿನ ಜನಲ್ಲ ಗಾಯ್ಸ್ ಇಂಗ್ಲು ದೇವಸ್ಥಾನ ಪಿದಾಡಿಯಾ ಈ ರಿಕ್ಷಾ ಕಾತೊಂದಿಲ್ಲ ಹಿಂಗಿರುತ್ತೆ ನಾನು എൻ്റെ ಪಪ್ಪ ಅಮ್ಮ ನೊಟ್ಟಿಗೆ ದೇವಸ್ಥಾನಕ್ಕೆ ಪೋವಂದಿಲ್ಲ ಇತ್ತ ರಿಕ್ಷಾಡ್ ಪೋವಂದಿಲ್ಲ ತಲಪಾಡಿ ಮುಟ್ಟ ರಿಕ್ಷಾಡ್ ಪೋವಡು ಆಯ್ ಬೊಕ್ಕ KSRTC ಬಸ್ಸಿಡ್ ಪೋವಡು ಪರಿಕಟ್ಟೆ ಬಲೆ ಉಂಟದೆ 4 ತಿಂಗಳು ತುಂಬೆ ಕಟ್ಟದು ಆಯ್ತು ಬೆರ್ಮನಂಗ ಒಂದು ಮಾತ ಬುರ್ದು ಬುರಿದು ಹೆಚ್ಚಿನ ಊರ ಅಂತಿರು ನಾನು ಫಸ್ಟ್ ಮದಲ್ ಜೋರನಗ ವಾಡಗ ನನಗ ಅಪಾರ ಸುನೆ ಬಂದಿದ್ದೇನೆ ಊರ ಬಲ್ಲೆ ತಲಪಾಡಿಗೆ ಎತ್ತಿಯ ಅಯ್ಯಬಕ್ಕ KSRTC ಬಸ್ ಇಟ್ಟು ಲಾಲ್ಬಾಗ್ ಮುಟ್ಟ ಪೋವಡು KSRTC ಬಸ್ ವೇಟ್ ಮಂತಂದಿತ್ತ KSRTC ಬಸ್ ಬರ್ತದೆ ಈಗ ಬರ್ತದೆ ಲಾಲ್ಬಾಗ್ ಜತ್ತ ಲಾಲ್ಬಾಗ್ ಇರ್ದು ಪಾವಂಜಿ ಪೋಪನ ಬಸ್ ಇಟ್ಟು ಕುಲ್ಯ ಪಾವಂಜಿ ಪೋಪನ ಬಸ್ ಇಟ್ಟು ಪಾವಂಜಿ ಎತ್ತಂಡು ಪಾವಂಜಿಗೆ ನಡತಂದು ಪೋಂದಿಲ್ಲ ಬಸ್ ಸ್ಟ್ಯಾಂಡ್ ಇರ್ದು ಒಂಚೂರು ಎಪ್ಪುನಿ ಬಸ್ ಸ್ಟ್ಯಾಂಡ್ ಇರ್ದು ರೋಡ್ ಆಯ್ಬಕ್ಕ ಪಂಚಾಮೃತ ಅಭಿಷೇಕ ಪೂಜೆ ಬರೆಪಾಯ ಪಪ್ಪನಲ ಅಮ್ಮನಲ ಪುದರ್ದು ಆಯ್ಬಕ್ಕ ದೇವಸ್ಥಾನದ ಉಲಾಯ್ಪೋದು ಪಪ್ಪ ಅಮ್ಮ ಪಂಚಾಮೃತ ಅಭಿಷೇಕ ಪೂಜೆ ಮಂತೇರು ಅಮೃತ ಅಭಿಷೇಕದ ವಿಶೇಷವಾದ ಪಂಡ ನಮ್ಮ ಹೂವಂಡಲ ಒಂಜಿ ಕಾರ್ಯ ನೆನತಿತ್ತಿನಂಡ ಅವು ಆ ಒಂದು ಇಜ್ಜಿ ಬಂದಾಂಡ ಅಡ್ಡಿ ಪುರ ಒಂದಿತ್ತಿನಂಡ ನಿಟ್ಟೆ ಬತ್ತದ ಪಂಚಾಮೃತ ಅಭಿಷೇಕ ಮಂತುಂಡ ಆ ಕಾರ್ಯ ಬೇಗನೆ ಆಪುಂಡು ಪನ್ಪುನಂಚಿನ ನಂಬಿಕೆ ಅಲ್ಪ ಉಂಡು ದೇವಸ್ಥಾನ ಅಲ್ಪ ಪನ್ನಗ ನಮ್ಮ ಲಾಲ್ಬಾಗ್ದು ಪಾವಂಜೆ ಪೋಪನ ಬಸ್ ಬರ್ತಡು ಐವಕ್ಕ ಪಾವಂಜೆ ದೇವಸ್ಥಾನಕ್ಕೂ ಸ್ಟಾಪ್ ಕೊರ್ಪೇರು ಉಡುಪಿ ಪೋಪನ ಬಸ್ ಬರ್ತನಂಡ ನಮಕ್ ಈ ದೇವಸ್ಥಾನ ಸ್ಟಾಪ್ ಕೊರ್ಪುಜೆರ್ ಅಂಚಾದ್ ಪಾವಂಜೆ ಪೋಪನ ಬಸ್ ನಮ್ಮ ಬರೋಡಾಪುಂಡು ಐಟು ಬತ್ತಂಡ ರೋಡ್ ಕ್ರಾಸ್ ಮಂತನಾಡಿ ಈ ದೇವಸ್ಥಾನ ತೋಜುಂಡು ನಮ್ಮ
ಕುಡ್ಲರ್ದು ಬರ್ಪುನಂಡ ರೈಟ್ ಸೈಡ್ಗ್ ಉಪ್ಪುಂಡು. ಹೈವೇದ ರೈಟ್ ಸೈಡ್ಗ್ ಈ ದೇವಸ್ಥಾನ ಉಂಡು. ಸ್ಟೆಪ್ ಬತ್ತಂಡ ನಮಕ್ ಮಹಾಗಣಪತಿ ದೇವೆರ್ನ ದೇವಸ್ಥಾನ ಬೊಕ ಶ್ರೀ ಮಾಲಿಂಗೇಶ್ವರ ದೇವೆರ್ನ ದೇವಸ್ಥಾನ ತಿಕ್ಕೊಂಡು ಬೊಕ ಮಧ್ಯಾಹ್ನ ಸೇವೆ ಪೂರ ಆಯಿ ಬೊಕ ಮಧ್ಯಾಹ್ನ 12 ಗಂಟೆ ಮಧ್ಯಾಹ್ನ 2 ಗಂಟೆ ಮುಟ್ಟ ಮೂಲು ಅನ್ನದಾನ ಸೇವೆ ನಡಪುಂಡು. ಪ್ರತಿದಿನಲ ಅನ್ನದಾನ ಸೇವೆ ನಡಪುಂಡು. ಸಂಕ್ರಮ ಅನ್ನದಾನದಂತೂ ಮಸ್ತ್ ಗೌಜಿಡ್ ಅನ್ನದಾನ ಸೇವೆ. ನಾನು ದುಬೈ ಪೋಪುನ ದುಂಬುಲ ಯಾನ್ ಈ ದೇವಸ್ಥಾನಗ್ ಬೈದೆ. ದುಬೈ ಬತ್ತಾಯಿ ಬೊಕ್ಕ ಪೊಪ್ಪಮ್ಮನೊಟ್ಟಿಗೆ ಈ ದೇವಸ್ಥಾನಗ್ ಬೈದೆತ್ತೆ. ಮುಲ್ಪದ ಅನ್ನದಾನ ಸೇವೆ ಅಂತೂ ಮಸ್ತ್ ಅಡ್ಡಾಪುಂಡು. ಮಸ್ತ್ ಶೋಕದ ಮನಸ್ಸು ಅಲೆ ತೂಲೆ ಅಲ್ಪ ತೋಜುನಂಚಿನ ನಂದಿನಿ ಸುದೆ ಇಂದುಲಂಚಿನ ದೇವಸ್ಥಾನದ ಕೈತಲ್ಡು ಉಪ್ಪುನಿ. ನಂದಿನಿ ಸುದೆ ಬರಿಟಿ ಉಪ್ಪುನಿ ಪಾವಂಜಿ ದೇವಸ್ಥಾನ. ಇಂದು ವೇತ್ವಲೆ ಜ್ಞಾನಶಕ್ತಿ ಸುಬ್ರಹ್ಮಣ್ಯ ಸ್ವಾಮಿ ದೇವೆರ್ನ ದೇವಸ್ಥಾನ. ಮುಕುಲ ಆಟದ ಮೇಳಲ ಉಂಡು. ಶ್ರೀ ಜ್ಞಾನಶಕ್ತಿ ಸುಬ್ರಹ್ಮಣ್ಯ ಸ್ವಾಮಿ ಕೃಪಾ ಪೋಷಿತ ಯಕ್ಷಗಾನ ಮಂಡಳಿ ಪಾವಂಜೆ. ಇಂದು ಪಾವಂಜೆ ದೇವಸ್ಥಾನದ ತೀರ್ಥಕೆರೆ ಆದುಂಡು. ಮಸ್ತ್ ಪೊರ್ಲು ತುಯ್ಯರನೆ ಮಸ್ತ್ ನೆಮ್ಮದಿ ಆಪುಂಡು. ಈ ದೇವಸ್ಥಾನ ಬತ್ತಂಡ ಮಸ್ತ್ ಶಾಂತ ವಾತಾವರಣ ನೆಮ್ಮದಿ ಆಪುಂಡು. ಈ ದೇವಸ್ಥಾನ ಬತ್ತುದು ಒಂಚೂರು ಪೊರ್ತು ಟೈಮ್ ಸ್ಪೆಂಡ್ ಮಂತುನಂಡ. ಯಾನ್ ಈ ದೇವಸ್ಥಾನಗ್ ಒಂಜಿ 2-3 ಸಲ ಬೈದೆ. ಐಬಕ್ಕ ಪೊಪ್ಪಮ್ಮನೊಟ್ಟಿಗೆನೆಂದು ಫಸ್ಟ್ ಟೈಮ್ ಬತ್ತೀನಿ. ಪೊಪ್ಪಮ್ಮಗ್ಲ ಮಸ್ತ್ ಖುಷಿ ಆಂಡ್. ಐಬಕ್ಕ ಇಂಕ್ಲ ಕುಡ್ಲ ಪೋಪುನ ಬಸ್ಸಿಟ್ ಕೊಲ್ಲಿಯ. ದೇವಸ್ಥಾನಡ್ ಪಾಯಸ ತಿಂದ ಐಬಕ್ಕ ಅಮ್ಮಗೆ ಜೋರು ನಿದ್ರೆ ಬೈದುಂಡು. ಐಬಕ್ಕ ಮಿಲಾಗ್ರಿಸ್ ಚೆತ್ತುದು ಬಾಜಿಲ ಒಂದಿತ್ತುಂಡು ಅಂಚ ಜ್ಯೂಸ್ ಪರ್ರೆ ಒಂಜಿ ಅಂಗಡಿಗ್ ಬತ್ತ. ಕರ್ಂಬು ಜ್ಯೂಸ್ ಪರಿಯ ಇಂಕ್ಲು. ಐಬಕ್ಕ ಅಲ್ಪರ್ದು ಪೊಪ್ಪಗ್ ಶರ್ಟ್ ದೆತ್ತೊಂಡ್ರೆ ಇಂಕ್ಲ ಒಂಜಿ ಶಾಪ್ಗ್ ಪೋಯ. ಮಿಲಾಗ್ರಿಸ್ ಫ್ಯಾಷನ್ ಪಂದ್ ಈ ಶಾಪ್ದ ಪುದರ್. ನೆಟೆ ಮಾತ ಅಫೋರ್ಡೇಬಲ್ ಪ್ರೈಸಿಗ್ ಮಾತ ಶರ್ಟ್ ಪೂರ ತಿಕ್ಕೊಂಡು. ಎನ್ನ ಪೊಪ್ಪಗೆ ಯಾನ್ ಶರ್ಟ್ ಕನಪುಂಡೆ ಮುಲ್ಪರ್ ದೆಕ್ಕೊನೊಂದಿತ್ತೆ. ಅಂಚೆನಿ ಪೊಪ್ಪನೆ ಲೆತ್ತೊಂದಿಡೆ ಬತ್ತೀನಿ. ರೆಡ್ ಶರ್ಟ್ ಸೆಲೆಕ್ಟ್ ಮಂತಿರ್ ಪೊಪ್ಪ. ಐಬಕ್ಕ ಅಲ್ಪರ್ದು ಇಂಕ್ಲ ಪಿದಡಿಯ. ಅಲ್ಪರ್ದು ಇಂಕ್ಲ ಸಿಲ್ಕ್ ನಿಕೇತನ್ಗ್ ಪೋಯ. ಸಿಲ್ಕ್ ನಿಕೇತನ್ಡ್ ಅಮ್ಮಗ್ 2 ಸಾರಿ ತೆತ್ತೊಂಡ. ಸಿಲ್ಕ್ ನಿಕೇತನ್ ಅತ್ತ್ ಕಲಾ ನಿಕೇತನ್. ಇಂಕ್ಲ ತಲಪಡಿ ಪೋಪುನ ಬಸ್ಸಿಟ್ ಕೊಲ್ಲಿಯ. ಬಸ್ ರಶ್ ಇತ್ತುಂಡು ಅಂಚೆ ಯಾನ್ ವೀಡಿಯೋ ಮಲ್ತಿಜ್ಜೆ ಐಬಕ್ಕ. ಐಬಕ್ಕ ತಲಪಡಿ ಎತ್ತುಂಡು. ತಲಪಡಿರ್ದ್ ಇಂಕ್ಲ ರಿಕ್ಷಾಡ್ ಕೊಲ್ದು ಇಲ್ಲೆಗ್ ಪಿದಡಿಯ. ಸೊ ಗಾಯ್ಸ್ ಇನಿಕಿ ಯಾನ್ ಇನ್ನಿತ ವ್ಲಾಗ್ನು ಮುಗಿತೊಂದುಲ್ಲೆ. ವಿಡಿಯೋ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್ ಮನ್ಪ್ಲಿ ಅಂಚನೆ ಸಬ್ಸ್ಕ್ರೈಬ್ ಮಂತ್ ಸಪೋರ್ಟ್ ಮನ್ಪ್ಲಿ. ಬಾಯ್ ಗಾಯ್ಸ್.